to my lucky kitchen. Ini nama Anjar Gati Mantondula. Bale tuka. Enchan puninda. Turaittandu Anjar meenu. Undena ajja cut mattu kanadudera. Undu dekkadu pura andu. Nana nama masalak dada mata bonundi anite banpa. ಉದ್ದ ಉಂಚಿ ಪತ್ತು ಗಿಡ್ಡ ಉಂಚಿನ ಪತ್ತು ಒಂಜಿ ನೀರುಳ್ಳಿ ಒಂತೆ ಕೊತ್ತಂಬರಿ ಒಂತೆ ಜೀರಿಗೆ ಆಜೇರ್ದೇಲೆ ಹೆಸರು ಬೆಳ್ಳುಳ್ಳಿ ಒಂಜಿ ಗಡಿ ತಾರೈ ಒಂತೆ ಅರಶಿನ ಅಂತಾರೆ ದೊಡ್ಡಗೆನೆ ಪಡುವ ಇದು ಮಾತ್ರ ಸಾಮಾನು ಬೋಡು ನಾನೊಂದೇನು ಫ್ರೈ ಮಾಡ್ಪೇರುಂಡು ಸ್ಟವ್ ಆನ್ ಮಾಡ್ತದಲ್ಲ ಬಾಣಲೆ ದೀಪ इतम चूर पर तो बाहर ले बच्चाड़ू बुक एन्ने पाड़गा इत्ते बच्चावन बत्तंडे नानु एन्ने पाड़गा एन्ने बेच्चांडे इत्ते मुंची पाड़वा इदे पाड़वा इतने फ्राई ಮಾಡ್ತದಲ್ಲ इतने फ्राई ಆಗಿದೆ ತಂದಲ್ಲ ಈ ತಲೆ ಯಾರು ಕೊತ್ತಂಬರಿ ಪಾಡುದಿಲ್ಲ ಇತ್ತ ಕೊತ್ತಂಬರಿ ಫ್ರೈ ಆಂಡು ಇತ್ತ ನೀರುಳ್ಳಿ ಪಾಡುದಿಲ್ಲ ನೀರುಳ್ಳಿ ಪಾಡ್ದು ಫ್ರೈ ಮಾಡ್ತದ ಇತ್ತನ ನೀರುಳ್ಳಿ ಫ್ರೈ ಆಂಡು पाड़वा माताते तारे पाड़ फ्राई ಮಾಡ್ಕಾ तारे ಎಲ್ಲ ಫ್ರೈ ಮಾಡ್ತದಾಂಡು तारे ಫ್ರೈ ಮಾಡ್ತದಾಂಡು ಇತ್ತ ಬಸಳಿ ಪಾಡ್ವಾ पुली पाडरुंडु इत्ते माता फ्रೈ आंडु नम्म इत्ते ग्राइंडर ग पाड्दु फ्रೈ मन्पुग इत्ते माता फ्रೈ मन्तदांडु नम्म ग्राइंडर ग पाड्दु कडेक इत्ते ग्राइंडर ग पाडुदिल्ल आ मंचिगोले मम्मा अम्मा
ಪಾಡುಲ್ಲ. ಒಂದು ಕಡೆ ಒಂದು ಇಪ್ಪಡೆ ನಮ್ಮ ಒಗ್ಗರಣೆಗೆ ರೆಡಿ ಮಾಡ್ಕೊ. ಒಗ್ಗರಣೆಗೆ ದಾದ ಮತ್ತು ಬೋಂಡಿ ಏನಿತ್ತೆ ಪಂಪ 4 ಕಾಯಿ ಮುಚ್ಚಿ, 1 ನೀರುಳ್ಳಿ, 1 ಟೊಮೆಟೊ, 1 ಶುಂಠಿ ಇದನ್ನು ಮಾತ್ರ ತೆಗೆದು ಕಟ್ ಮಾಡ್ಬೇಕ. ಮಾತ ಕಟ್ ಮಾಡ್ತು ದಾಂಡ ನಮ್ಮ ಸ್ಟವ್ ಆನ್ ಮಾಡ್ತಂದ್ರು. ಇತ್ತ ನಾವು ಸ್ಟವ್ ಆನ್ ಮಾಡ್ತಂದಿಲ್ಲ. ಈಗ ಬಾಣಲಿ ಬಾಣಲೆ ಅಂತ ಬೆಚ್ಚ ಆಗ್ಬೇಕ. ನಮ್ಮ ಎಣ್ಣೆ ಪಾಡುವ ಕೂಲೈತೆ ಬೆಚ್ಚ ಎಣ್ಣೆ ಪಾಡುದಿಲ್ಲ. ನಮ್ಮ ತಾರೆ ಇದನ್ನು ಯೂಸ್ ಮಾಡ್ಕೊಂಡು ಒಂದೊಂದು ಎಣ್ಣೆ ಬೆಚ್ಚಾವಡು ಎಣ್ಣೆ ಬೆಚ್ಚಾಂಡಿತ್ತೆ ಕಾಳು ಮುಚ್ಚಬೇಕು ಮಾಡುದಿಲ್ಲ. ಇತ್ತ ಕೂಡ ನೀರುಳ್ಳಿ ಮಾಡುದಿಲ್ಲ. ಫ್ರೈ ಆದ ನಾನು ಟೊಮೆಟೊ ಪಾಡ್ಕ ಚೂರು ಕೊಟ್ಟು ಫ್ರೈ ಹೊಂದಿಪ್ಪಡು. ರುಚಿಗೆ ಗೋಡ ತುಪ್ಪ ಪಾಡಿಲ್ಲ. ಮಸಾಲೆ ಗ್ರೈಂಡ್ ಆದ ನಾನು ತೆಪ್ಪುಗ ಒಗ್ಗರಣೆಗೆ ದೀದಿತ್ತ ತವೆ ಕಿತ್ತ ಪಾಡ್ಗ ಚೂಲೈತೆ ಪಾಡೋದಿಲ್ಲ. ಇದು ಸರಿ ಕೊದ್ದಿ ಆಡ ಬುಕ್ಕ ಮೀನ್ ಪಾಡ್ಕ ಒಂದು ಕೊದ್ದಿ ಮುಚ್ಚಲದೀಕ ಕೊದ್ದಿನ ತೂಕ ಇತ್ತ ಕೊದ್ದಿ ಮತ್ತೊಂದು ನನ್ನ ಮೀನ್ ಪಾಡ್ಗ ಮೀನ್ ಪಾಡ್ದಾಂಡು ಬುಕ್ಕ ಒಂಚೂರು ಪಡ್ತು ಕೊದ್ದಿಯಾಡು ದೀಕ ಇತ್ತ ಕೊದ್ದಿಂದ ಇತ್ತ ನಮ್ಗೆ ಕೊತ್ತಂಬರಿ ಸೊಪ್ಪ ಪಾಡುದಿಲ್ಲ. ಇತ್ತಂದು ರೆಡಿ
ಬಂದೆ ನಾನು ನಮ್ಮ ಸ್ಟವ್ ಆಫ್ ಮಾಡ್ಬೇಕ ನೆನಿತ ನಮ್ಮ ಚಪತ್ತೊಟ್ಟಿಗೆ ಸರ್ವ ಮನ್ಪುಗ ಯಾನ ಟೇಸ್ಟ್ ತೂಪ ಟೇಸ್ಟ್ ಮಾಡ್ತಿಲ್ಲ ಸೂಪರ್ ಉಂಡವೆ ಅಜ್ಜಿ వచ్చి ಕಾರಾದಂಡಿ ಅಜ್ಜಿ ನಿಮಗೆ ಈ ವಿಡಿಯೋ ಇಷ್ಟ ಆಗಿದ್ರೆ ಪ್ಲೀಸ್ ನಮ್ಮ ವಿಡಿಯೋ ಸಬ್ಸ್ಕ್ರೈಬ್ ಮಾಡಿ ಲೈಕ್ ಮಾಡಿ ಶೇರ್ ಮಾಡಿ ಕಮೆಂಟ್ ಮಾಡಿ ಈ ವಿಡಿಯೋ ನಿಮಗೆ ಅಂತಂದಿಲ್ಲ ನಾನು ನಮ್ಮ ನೆಕ್ಸ್ಟ್ ವಿಡಿಯೋ ಸಿಕ್ಕೋ ಬಾಯ್ ಗುಡ್ ನೈಟ್